ವರ್ಮರೇಕು ಸ್ವಾಗತ. ಬೋಳದ ಸುದೇಕು ಮೇರೆ ಪೋತಿನ ಒರಿ ಶವವಾದ ಪತ್ತೆಯಾತೇರು. ನೆತ್ತ ಹೆಚ್ಚಿನ ಮಾಹಿತಿಗಾಗಿ ಸಂಪರ್ಕಗೊಂಡಿದ್ದಾರೆ ನಮ್ಮ ಪ್ರತಿನಿಧಿ ರಾಜೇಶ್ ಎನ್ ಬೋಳ. ಹಲೋ ನಮಸ್ತೆ ವೇಣು, ಯಾನು ಇತ್ತೆ ಮೂಲು ಬೋಳ ಶಾಂಭವಿ ದತ್ತ ಬರಿಟೆ ಉಲ್ಲೆ. ಯಾ ಮೂಲು ಸಳಿಯರೈನ ಮೆರಡ ಕೇನೊಂದುಲ್ಲೆ ದಾದಣ್ಣ. ಯಾನು ಗುಡರೇಡ ಮೇರನ ಮಾಹಿತಿನ ಕೇನೊಂದುಲ್ಲೆ. ಅಣ್ಣ ಪಲ್ಲೆ ಇರು ದಾದ ದಾಲ ಬನ್ನಿ ಪನೊಲ್ಲೆ ಅಣ್ಣ ಒಂದು ಬೇರೆ ಇರಗ್ ದಾದ ಅವಡು ಪಲ್ಲೆ. ಆರೆಂಕ ಅನ್ಯ ಅವಡು ಯಾನಾಯಡ ಪನ್ಯ ಪೋರ್ಚು ಪೋರ್ಚಿಂದು ಮೀನು ಒತ್ತರೆಗ್ ಅವಳು ಮೊಸಲುಂಡು ಪನ್ಯೆ ಆಂಡಲ ಮಿತಿ ಮೀರುತು ಪೋಯೆ ಗೊನ ಲಗ್ಗು ಗೊನ. ಅಂದ ಪೊಯ್ಯಪ್ಪಂಡ ಯಾನ್ ಕೋಡಲ್ಲ ಪೋತೆ. ಎಂಕಲ ಮೀನ್ ಪತ್ತನ್ ಮಲ್ಲ ಮಸ್ತ್ ಇಷ್ಟೇ ನಿಕ್ಕುಂದ ಅದೇ ಎದುಪಿನಿ ಪೋಯಿನಮ್ಮ ಮರಲ ಮಾರ ನಿಕ್ಲೆಗ್ ಮಣಿಪಂದೆ ಬೋಲೆ ಗೊಬ್ಬರ ಅವಳು ಭೂತ ಮಾತ ಉಣ್ಣು ಮಾಡ್ತೇಯ ಬೋತ್ ಮುಚ್ಚ. ಎಂಕುಲು ಬರ್ಪುಜಯ ಆ ತುದೆಟ್ ಮೊಸಳೆ ಉಂಟು ಲಗ್ಗು. ಏರ್ ಪನ್ನಿ ಮಾರೆ ಅವ್ ಮೊಸಳೆ ದಾಲಚ್ ಜನಕ್ಲೆ ಮರ್ಲು ಯಾನ್ ಕೋಡೆ ಬಯಡ್ ಪೋದ್ರ ಅಟ್ ಮುಡಿಂಜ್ ಬತ್ತು ಬೈತೆ. ಯಾನ್ ಬರ್ಪುಜಿ ಮಾರೆ ಕೆಟ್ಟ ಮುಚ್ಚ ನಾನು ಬೋಪಂದೆ. ನಿಕ್ಕುಲ್ ಬರ್ಪಾರ್ನ ಬೈಲಿ ಎಂಕುಲ್ ಪೋಪ ಪೋಯ್ಯ ಬರು. ಅಬ್ಬರೆ ಒಂಜಿ ಬಕೆಟ್ ಚಕ್ಕುಲು ಇಲ್ಲ ಒಂಜಿ ಬಾಟ್ಲಿ ನೀರ್ಲ ಕೊರ್ಲೆ. ಚೆಕ್ಕುಲ್ ಏರ್ಪಾಟ್ ಮುಂದಾಡು. ತೂದಿಯನ ಪಬ್ಜಿ ಮ್ಯಾಚ್ ಜೋರ ಸಂಘ. ಇಕ್ಕ ಜೋಕುಲೆಗ್ ಮೊಬೈಲ್ ಕೆಲಸ ಮಲ್ಪರ ನೀವು ದೂರ ಬಿದ್ದಾಡ್ನಿ. ಇದಕ್ಕೆ ತುದೆಕ್ ಮೀನ್ ಬರ್ತಾರೆ ಬಾರಿ ಮೀನು ಉಂಡಿಗೆ ಅವಳು. ಇದ ನಿಕ್ಕುಲ್ ಕುಶಾಲ ಮಲ್ಪಡ್ಚಿ ಅವಳು ಮಸಾಲೆ ಉಂಡಿಗೆ. ಹೇ ದೂರ ಸುದೇಕ ನಿಗಲ ಅವಳು ಏರ್ಲ ಪಂಜರ ಅವ್ರ ಮಸಾಲೆ ಉಂಡಿಗೆ ಅವ್ರ ಮರಣ ಪತ್ತದಂದು ನಿಗಲ ಗೊತ್ತುಜಾ. ಅವದ ಪಕ್ಕಡೆ ಅವಳು ಮೊಸಳೆ ದಾಲೆ ಮೇ ಕೋಡೆ ಪೋದು ಮಡೇಜ್ ಪದ ಬೈದಿರು ಜನಗಳು ಪಕ್ಕಡೆ ದಾದ ಅದ ಸ್ಪ್ರೆಡ್ ಮಾಡ್ಕೊ. ಅವಳು ಭೂತಾಲ ಉಂಡ ಅಂತ ಪಂಪೇರು ಅಡೆ ಪೋಡ್ಚಿ ಬೆತ್ತ ದೂರಾಣದ ಪೋಲೆ ಮೀನ್ ಪತ್ತಾರೆ. ఆయన దాದకి ఎన్న మరి పోయినమ్మా. ಇದಕ್ಕೆ ನಮ್ಮ ಸುಜಾತ ಬಾರಿ ಮೀನುಂಡಿಗೆ ಅವಳು ಅಂಚೆ ಮೀನು ಪತ್ತದ ಬಂದು. ದೂರ ನಮ್ಮ ಸುದೇಕ ಅವಳು ಮೊಸಳೆ ಉಂಡಿಗೆ ಅಡೆ ಪೋಡ್ಚಿಯ ಎಂಕುಲ ಬೊಕ್ಕ ಮರಡಿ ಸುಡ ತುದೆಕ್ ಪೋಯಿನಿ ಅವಳು ನಮ್ಮ ಮೀನ್ ನಿಕುಲ್ ಅಡೆಗೆ ಪೋಲೆ ಒಂದು ರಿಸ್ಕ್ ಅದ ಬೊಕ್ಕ. ಅವು ಮತ್ತ ಪಕ್ಕಡೆ ಸುಳ್ಳು ಸಿದ್ಧಿಯ ಜನಗಳು ಮತ್ತ ಪಕ್ಕಡೆ ಪಕ್ಕಡೆ ಏನಿಲ್ಲ ಬಂದು. ಪಂಡ್ರ ಬಿಜ ಅವ್ನು ನೀರು ಕಲಂಕೊತ್ತು ಮೊಸಳೆ ಪರ್ಲೆ ಅವು ನಮ್ಮ ಸೆಲುಂದ ದೈಲು ತೂತೆ ಮರಡಿ ಮೀನ್ ಪಾತಾರೆ ಗೊತ್ತಿದೆ ಜಾಗ್ರತೆ ನಾನು ಮರಳು ಗಟ್ಟು ಮೊಸಳೆ ದಟ್ಟು ಕುಸಲ. ಅಂದ ಸರಿ ಪೋಲಿ ನಾನು ಗೊಬ್ಬರ ಒಪ್ಪೆ ಬಣ್ಣದ ಗೊಬ್ಬಿನಾಗಲಿ ಮತ್ತು ಸುಜಾತ ಬರಿ ಪೊಪ್ಪಿನತ್ತು ಅವಳು ಮೊಸಳೆ ಉಂಡು ಯಾನು ಕೋಡೆ ಪೆತ್ತ ಕಟ್ಟರೆ ಪೋಯಿ ನಮ್ಮ ತೂತ ಅಂಚೆ ನಿಗ್ಲೆ ಜವನಿಗೆ ಮಾತ ಪಡೆದು ಬಿಡ್ಲ ಅವ. ಏ ಮಾದರೆಲ್ಲ ಜಾಗ್ರತೆ ಅವ ಒಂದು ಕಾಡು ಗುಪ್ಪು ಕಾಲು ವಿನ್ಯಾಸ ಸಾಕಿ ಒಲ್ಪೊಟ್ಟು ಸುದಕ್ ಪೋರೆ ಕಾದು ಮುನಿ ಕತ್ತಲು ಒಲ್ಪ ಪೋರಂದು ಗೊತ್ತಾವ. ಏ ಅಂದ ಕೋಡಿಗೆಲ್ಲ ಮಾರೆ ಸೋಮವಾರ ತುಂಬು ಕೋಡಿಗೆಲ್ಲ ಮಾತಲ್ಲ. పిల్లి కొరైతే నేను చావుందుంటియా.